ಉತ್ತರ ಭಾರತ ಡಿಪ್ಪುನಂಚಿನ ಒಂಜಿ ವೈಶಿಷ್ಟ್ಯದ ಒಂಜಿ ಜಾಗೆ ತುಳುನಾಡುಡ್ಲ ಉಂಡು ಪನ್ಪಿನವು ವಿಶೇಷ. ಅವು ಪಂಡ ನಮ್ಮ ಕಾಶಿ ಅತಂಡ ನಾರ್ತ್ ಇಂಡಿಯಾಗೆ ಪೋನಾಗ ಅಲ್ಪ ಈ ಭೂಮಿದ ಅಡಿಡ್ದು ಬೆಚ್ಚ ನೀರು ಬರ್ಪಿನಂಚಿನ ಕೆಲವು ಜಾಗೆಲುಲ್ಲ. ಐಕ್ ಒಂಜಿ ಎಕ್ಸಾಂಪಲ್ ಪಂಡ ಮಣಿಕರ್ಣಿಕಾ ಘಾಟ್ ಪಂದ್ ಇಂದು ನಮ್ಮ ಕಾಶಿದ ಕೈತಲುಂಡು ಅಲ್ಪ ಜನಕ್ಕುಲು ಪೋದು ಮೀಪೇರು ಐಟ್ ಬೆಚ್ಚ ಮುಪ್ಪಿನಡ್ದಾದ ಅಕ್ಲೆಗೆ ಬತ್ತಿನಂಚಿನ ಸೀಕ್ ಮಾತ ಪೋಪುಂಡು ಪನ್ಪಿನಂಚಿನ ನಂಬಿಕೆ ಅಕ್ಲೆಗೆ ಇಪ್ಪುಂಡು. ಆಂಡ ನಮ್ಮ ತುಳುನಾಡು ನಮ್ಮ ಇಡೀ ದಕ್ಷಿಣ ಭಾರತಡೆ ಒಂಜಿ ಅಂಚಿನ ಒಂಜಿ ಜಾಗ ಉಂಡು. ಐನ ನಮ್ಮ ತುಳುನಾಡು ನಮ್ಮ ದಕ್ಷಿಣ ಕನ್ನಡ ಜಿಲ್ಲೆದ ಪುತ್ತೂರು ತಾಲೂಕದ ಇರ್ದೆ ಪನ್ಪಿನಂಚಿನ ಗ್ರಾಮಡ್ ಉಂಡು. ಅಲ್ಪ ಬೆಚ್ಚ ನೀರು ಕೇದುಟ್ಟು ಬರ್ಪುಂಡು ಅವಿಟ್ಟು ಜನಕ್ಕಲು ಮೀದು ಅಕ್ಲಿನ ಸೀಕ್ ಮಾತ ಇತ್ತಿನೇನು ಮಾತ ಗುಣಮಲ್ತೊಂದಿರು ಪನ್ಪಿನಂಚಿನ ನಂಬಿಕೆ. ಇಂದು ಈ ಒಂಜಿ ಪಾತೆರ ಮಸ್ತ್ ವರ್ಷಕ್ಕೆ ದುಂಬುದ ಪಾತೆರ ಅದಾಯ ಪಂಡ ಇನಿ ಇಂದೇ ಈ ಒಂಜಿ ಜಾಗೆಡ್ ತೂಂಡ ನಿಕ್ಲೆಗ ಪುಂಡು ಮುಲ್ಪ ಅಂಚಿನ ಜಾಗ ಇತ್ತುಂಡ ಪಂತ ನಿಕ್ಲೆ ಡೌಟ್ ಬರ್ಪುಂಡು. ದಯ ಪಂಡ ನಾರ್ತ್ ಡಿಪ್ಪುನಂಚಿನ ಮಣಿಕರ್ಣಿಕಾ ಘಾಟ್ ಆದಿಪ್ಪು ಐನು ಒವ್ ರೀತಿ ಡೆವಲಪ್ ಮಲ್ದೆರ್ ಅವು ಮಾತ ತೂನಗ ನಮಕ್ ನಮ್ಮ ತುಳುನಾಡು ಡಿಪ್ಪುನಂಚಿನ ಇಂಚಿನ ಒಂಜಿ ಜಾಗೆ ಒಂಜಿ ಕಾಲಡ್ ಬೆಚ್ಚ ಬೆಚ್ಚ ಕೊದಿಪ ನೀರು ಬರೋಂದಿತ್ತಿನ ಒಂಜಿ ಕೆದುತ ಜಾಗೆ ಬೆಂದ್ರ ತೀರ್ಥ ಪನ್ಪಿನಂಚಿನ ಒಂಜಿ ಜಾಗೆ ಇನಿ ಇಂಚಾತನ ಪಂಡ ನಮಕ್ ಮಾತಿರಗಲ ಬೇಜಾರ್ತ ಸಂಗತಿ ಎಂಚಿನ ಉಂಡು ಪಂದಿನಿಕ್ಲೆ ತೋಚ್ಪಾವೆ ನೆತ್ತ ಬಗೆಟ್ ಗೌರ್ಮೆಂಟ್ ಐನಾತ್ ಬೇಗ ಆ್ಯಕ್ಷನ್ ದಿತ್ತು ನೋಡಿ. ದಯಪಣ್ಣದು ಆರ್ಕಿಯಾಲಜಿಕಲ್ ಡಿಪಾರ್ಟ್ಮೆಂಟ್ ಅಂಡರ್ ಬರ್ಪುಂಡಿಗೆ ಆಂಡ ಅಕ್ಲನ ಬೇಲೆ ಈತೆ ಖಾಲಿ ನಾಲಿನ ಕ್ರೋಟಂದೈ ನಡೆದು ಬಿಡ್ತೇರಾತೆ ಓ ಮೇಂಟೆನೆನ್ಸ್ಲ ಸರಿ ಮಲ್ದಿಜ್ಜರು ನಿಜವಾದ ಮುಲ್ಪಂದೇನು ಮೇಂಟೈನ್ ಮಲ್ತದ್ದು ಮುಲ್ಪ ಐನಾತ್ ಬೇಲೆ ನನ್ನಾತ್ ಮಲ್ತೇನೆ ನಂಡ ನನ್ನಾತ್ ಜನಕ್ಕುಲು ಬರ್ಪೇರು. ಇಡೀ ಸೌತ್ ಇಂಡಿಯಾಡ್ ಒಂಜೆ ಪನ್ನಗ ಅಡ್ದು ಮಲ್ಲ ಆಚೆ ಜಿಯೋಲಾಜಿಕಲ್ ಸರ್ವೆ ಮಲ್ಪಿನ ಹಿಡಿದು ಮುಲ್ಪ ಪಿರ ಅವಿಟ್ಟು ನೀರ್ದ ಪಸೆ ಕೊನೆಯಾರ ಆಪುಣ ಪನ್ಪಿನಂಚಿನ ಅಧ್ಯಯನಲ ಆಪಿನಂಚಿನ ಅಗತ್ಯ ಉಂಡು. ಇಡೆ ಪೋಪಿನಂಚಿನ ರೋಡ್ ತೋಲೆನಿಕ್ಲು ಒಂಜಿ ಬೈಟ್ ಸೋಕುದ ತೋಟ ಉಂಡು ಅಂಚಿನ ಸೈಡ್ಗೆ ರೋಡ್ ಉಂಡು. ಸೊ ಎನ್ನ ಪಿರವು ತೋಂದಿಪ್ಪುನವೇ ಆ ಒಂಜಿ ಕೆದು ಎಲ್ಲಿಯ ಒಂಜಿ ಕೆದು ಐಟ್ ಬೆಚ್ಚ ನೀರ್ದ ಬುಗ್ಗೆಲು ಪಂಡ ಬುಗ್ಗೆದಲಕ ಬೆಚ್ಚ ಬೆಚ್ಚ ಬರೋಂದಿತ್ತನಿಗೆ ಆ ನೀರು ಇದು 100+ ಫ್ಯಾರನ್ಹೀಟ್ ಆತ ಕೊದಿಪ ನೀರು ಬರೋಂದಿತ್ತನಿಗೆ ಒಂಜಿ ಕಾಲಡು ಅಂಡ ಇನಿ ಅವೆನ್ ತೂಪುನಕ್ಲ ಲಜ್ಜರ್ ಪನ್ಪಿನಂಚಿನ ನಮ್ಮ ಬೇಜಾರ್ದ ಸಂಗತಿ. ತೂಲೆ ಮುಲ್ಪ ಏತ್ ಬಲ್ಲೆ ಬತ್ತದ ಎಂಚ ಉಂಡು ಪಂದು ಏರಗ್ಲ ಗೊತ್ತಾವಂದು ಖಾಲಿ ಅಲ್ಪ ಒಂಜಿ ದೀತೆರ್ ನಿಕ್ಲಿನ ಚಪ್ಪಲ್ ಮಾತ ಮುಲ್ಪ ದೀಲೆ ಆತೆ ಬೇತೆ ದಾಲ ಇಜ್ಜಿ ಮೂಲು ಮೂಲೊಂಜಿ ತುಲೆ ಅಶ್ವತ್ಥ ಮರ ಉಂಡು ನೆಕ್ ಆಟಿ ಅಮಾವಾಸ್ಯೆ ಅಪ್ಪಗ ಪೂಜೆ ಆಪುಂಡಿಗೆ ಮೂಲು ಆತೆ ಮುಲ್ಪದ ವಾಶ್ರೂಮ್ ಮಾತ ತೋಲೆ ಎಂಚ ಉಂಡೊಂದು ಇಡೀ ಮಾತ ಬೂರ್ ಲೆಕ್ಕ ಉಂಡು ತೋಲೆ ಉಲಾಯ್ಡ್ಲಂಚನೆ ಪೂರ ಬಜಕರೆ ಮಾತ ಬೋರ್ದು ಒಟ್ಟಾರೆ ಉಂಡು. ಇತ್ತೆ ಯಾನೊಂಜಿ ನಿಕ್ಲೆಗ್ ಕಟ್ವಾಣ ತೋಚ್ಪಾಬೆ ಅವು ನೆಕ್ ಮಲ್ತದಿರಂದು ಅಕ್ಲೆಗ್ ಮಾತ್ರ ಗೊತ್ತು. ತೂಲೆ ಐತುಲೆ ಎಂಚ ಉಂಟು ಅಂತ ತೋಚ್ಪಾಬೆ ತೂಲೆ ಈ ಬಿಲ್ಡಿಂಗ್ ತೂಲೆ ತೂವೆರೆಗೆ ಒಂಜಿ ಟ್ಯಾಂಕ್ ಇದಲಕಲತ್ತ ಅತ್ ಬಸ್ ಸ್ಟ್ಯಾಂಡ್ ದಾದಕ್ಕೆ ಇಂಚಿನ ಒಂಜಿ ಬಿಲ್ಡಿಂಗ್ ಮಲ್ದೆರ್ ಅಕ್ಲೆಗೆ ಗೊತ್ತು. ಆರ್ಕಿಯಾಲಜಿಕಲ್ ಸರ್ವೆ ಆಫ್ ಇಂಡಿಯಾ ಹಿಡ್ದು ಎಡ್ಡೆ ಫಂಡ್ ಬೈತಂಡು ಆ ಫಂಡ್ ಹಿಡ್ದು ಅದನ್ನ ಮಲ್ಪೊಡತೆ ತೋಜೋಡತೆ ಗೌರ್ಮೆಂಟ್ಗೆ ಅದಕ್ಕೋಸ್ಕರ ಇಂಚ ಮಾತ ಮಲ್ದೆರ್ ತೂಲೆ. ಆ್ಯಂಡ್ ಐತ ಶೀಟ್ ಮಾತ ತೂಲೆ ಎಂಚ ಪುಡದ ಮಾತ ಬೋತುಂಡು ಆ್ಯಂಡ್ ಐತ ರೆನೋವೇಷನ್ಲ ಸರಿ ಕಟ್ಟಾತಿಚ್ಚಿ ತೂಲೆ ಮಿತ್ತುಗ್ಲ ಐತ ಮಾತ ಪುಡದಿತ್ತೆ ತಿರ್ತು ಬೂರ್ಲೆಕ್ಕನೆ ಉಂಟು. ಇಂಚಿನ ತೂಲೆ ನೆತ್ತ ಉಲಾಯ್ಡ್ ಒಂಜಿ ಇಂದು ರೂಮ್ ದಲಕ ಸುಮಾರು ಇಂಚಿನ ರೂಮ್ ಎಲ್ಲಿ ಮಲ್ಲಪುರ ಮಲ್ದೆರ್ ದಾದಕ್ಕಿಂದ ಅಕ್ಲೇ ಗೊತ್ತು. ತೂಲೆ ಕುಂಬಾತಂಡು ಕೆಲವು ಬಡ್ ಒಟ್ಟಾರೆ ಉಂಡು ಒಟ್ಟಾರೆ.
ಮುಲ್ಪ ಇತ್ತೆ ನೀರು ಆಜರೆಗ್ ಮೇನ್ ರೀಸನ್ ದಾದ ಪಂಡ ಒಂಜಿ ಸೀಸನ್ ಈ ಸೀಸನ್ ಡಿಜ್ಜಿ ಪನ್ಕ ಸೆಕೆಂಡ್ ದಾದಿಗೆ ಪಂಡ ಮುಲ್ಪ ಬಜ್ಜೆದ ತೋಟನಂಚಿನ ಬೋರ್ವೆಲ್ 18 ಬೋರ್ವೆಲ್ ಉಂಡಿಗೆ ಕೈತಲ್ಡ್. ಇತ್ತೆ ಮೇಯ್ನ್ ಬೇಲೆ ಎಂಚಿನ ಪಂಡ ಇತ್ತೆ ಗೌರ್ಮೆಂಟ್ ತಕ್ಲೆ ಅವಡು ಆತನ ಏರಾಂಡ್ಲ ನೆತ್ತ ಒಂಜಿ ಪ್ರೈವೇಟ್ ಇನಿಷಿಯೇಟಿವ್ ಆಂಡ್ಲ ದೆತ್ತೊಂದು ನೇನು ಆಯ್ನತ್ ಬೇಗ ಮುಲ್ಪ ಸರಿಕಟ್ಟು ಬಿಲ್ಡಿಂಗ್ ಆದಿಪ್ಪು ಪೂರ ಮಲ್ಪುನ ವ್ಯವಸ್ಥೆ ಮಲ್ತದೆ. ಬೊಕ್ಕ ಜಿಯೋಲಜಿಸ್ಟ್ ಭೂಗರ್ಭ ಶಾಸ್ತ್ರಜ್ಞರು ಪನ್ಪೆರ್ ಅಕ್ಲೆ ಎರಡಲ ಸಜೆಷನ್ ದೆತ್ತೊಂದು ಮುಲ್ಪ ಪಿರ ಆ ಒಂಜಿ ಹೊಸರು ಬರ್ಪಲೆಕ ಮಲ್ಪುಲೆ ಪನ್ಪುನ ತೂದು ಮಲ್ತಂಡ ಎಡ್ಡೆ ಅನ್ಪಂದು ಏನ ಅಭಿಪ್ರಾಯ. ಸೊ ಇಡಿಗ್ ಇನಿತ್ತ ವೀಡಿಯೋ ಮುಗಿಂಡು ನನ್ನ ಹೊಸ ವೀಡಿಯೋ ತೊಟ್ಟಿಗೆ ತಿಕ್ಕ ಅತ್ತಟ ಟೇಕ್ ಕೇರ್, ಬಾಯ್ ಬಾಯ್.